ಎಗಡೆ ರಡ್ಡರೆ ಕಿಲ್ಲಡೆ ಬರ್ತದೆ ಚು ರೆಸ್ಟ್ ಮಂತದೆ ಇತ್ತೆ ಪಿರಪಿದಡಿಯ ಐನ್ ಕಾಲಾಂಡ್ ಮಾಮಿಲ ಪಿದರ್ದೇರು ಇನಿ ಪೊಳಲಿದ ಜಲಕತೆ ಇನಿ ವೇಷಲ್ ಮತ್ತೆ ನಲಿಪುನ ಮತ್ತೆ ಇಪ್ಪುಂಡು ಸ್ಟೇಜ್ಡ್ ಅಂಚವೆನ್ ತೀಯರೆ ಬೊಕ ವರ್ಷನಕ್ಲೆಲ್ಲ ಎಂತ ತೂ ಓಡತಕ್ಲ ಸ್ಟೇಜಿಗೆ ಪೋಪಿನ ಪೂರ ಇತ್ತೆ ಬೆಂಜನ್ ಪದವ ಪೋದು ಬತ್ತಿರ್ಕೆ ಕರೆಂಗಳಾಡು ಉಲ್ಲೇರಿಗೆ ನಾನು ಇತ್ತೆ ಪೊಳಲಿಡಕ್ಲೆ ನಲಿಪರೆಂಡು ಒಂಜಿ ರಡ್ಡಿಲ್ಲಡಿಗೆ ಅಂಚ ಪ್ರೋಗ್ರಾಮ್ ಏಪ ಸ್ಟಾರ್ಟ್ ಇದೆ ಐನಾರೆಕ್ಕ ಆಜೆಕ್ಕ ಐನಾರೆಡ್ದು ಸ್ಟಾರ್ಟಾ ಎಂಕ್ಲಿತ ಐನಿರುವಾಗ ರಿಕ್ಷಾ ಪಂಡ ಬರ್ಸ ಗಲ್ಗೆ ಹೊರ ಬರ್ಸ ಯಾಕಂದ್ರೆ ಮಧ್ಯಾಹ್ನ ಹೊರ ಬರ್ತಂಡೆ ಇತ್ತೆ ಹೊರ ಬರ್ತಂಡೆ ಅಲ್ಲೇನ ರಾಜಾರಾಣಿ ಬತ್ತನಿ ಗೂಡು ಪಾಡ್ಲೆ ಅರೇನು ಗೂಡು ಪಾಡ್ರೆ ಕಾಪು ಕೊಡ್ತಾಂಡತಲ್ಲ ಐನ್ ಕಾಲದ ಬಸ್ ರಿಕ್ಷಾ ಬಂತು ಚೆನ್ನದೆ ನಾನು ಚೀನ ಎಂಕುಲು ಐನ್ ಮುಪ್ಪತ್ತೈನಕ್ಕೆ ಬತ್ತದ ಮುಲ್ಪ ರೀಚ್ ಆತ ಅಂಡ ಫ್ರಂಟ್ ಫುಲ್ಲು ಜನ ಕುಲ್ದೇರು ಒಂತ ಬ್ಯಾಕ್ ಸೈಡ್ ಒಂತೆ ಸೀಟ್ ಖಾಲಿ ಇತ್ತಂಡು ಐನರಕ್ಕೆ ಸ್ಟಾರ್ಟ್ ಆನ ವೇಷ ಒಂದು ತುಲ ನಲಿಪು ಬಾಲೆ ನಲಿಪು ಆ ವೇಷ ಒಂಜೊಂಜಿ ವೇಷದ ಅಕ್ಲು ಬತ್ತದ ಒಂಜಿ ಅಕ್ಲೆಗೊಂಜಿ ಇತ್ತ ಟೈಮಿಂಗ್ಸ್ ಅಂತ ಕೊಡ್ದಿಪ್ಪೇರು ಅಪ್ಪಗ ಅಕ್ಲ ಪರ್ಫಾರ್ಮೆನ್ಸ್ ಮಂತ್ ಪೋಪೇರು ಮಕ್ಳು ಎಲ್ಲೇ ವೇಷದ ಅಕ್ಲೆ ಒಂಜಿ 5 ನಿಮಿಷ ಕೊರ್ಪೇರು ಬೊಕ್ಕ ಸಿಂಹ ಉಂಡತೆ ಸಾರ್ದುಲ್ಲ ಅಕ್ಲೆಗ್ 15 ಮಿನಿಟ್ಸ್ ಅಂಚನೆ ಪಿಲಿ ನಲಿಕೆ ದಕ್ಲೆಗ್ 20 ಮಿನಿಟ್ಸ್ ಕೊರ್ಪೇರು 20 ಮಿನಿಟ್ಸ್ ಅಕ್ಲು ಪರ್ಫಾರ್ಮೆನ್ಸ್ ಮನ್ಪುಲಿ ಸ್ಟೇಜ್ಡ್ ಒಂದು ಪುರಾಲಿಡ್ ವರ್ಷನಕ್ಲು ಒಂಜಿ ಇಲ್ಲದ ಪಿಲಿ ನಲಿತೊಂದು ಇತ್ತೇರು ಅಂಚ ನಮ್ಮ ಮಗಲ್ಪೊಂದು ವೀಡಿಯೋ ಮಾಡ್ತಾ ಬರ್ತಾರೆ ಒಂದು ಮಿಡ್ಲದ ಲೈನ್ ಪಾರ್ದಿನ ವರ್ಷ ಬೊಕ್ಕೊಂಜ ನನ್ನ ಫ್ರೆಂಡ್ ವರ್ಷನ ಪೈಂಟ್ ಪೋತಿನ ಗೊತ್ತಾಪು ಪಿರಾವ್ಡ್ದು ಅವ ಫಸ್ಟ್ಗೆ ಏನ ಸರಿ ನುಂಗುದೊಜ್ಜಾತೆ ಅಂಚದು ಆಗಿತ್ತೆ ಸುಸ್ತಲಾತಂಡು ಮಸ್ತ್ ಥೀಮ್ದಾಗ್ಲೇನ ವೇಷ ಇತ್ತನ ಒಂದೊಂಜಿಂಗೆ ಇಷ್ಟ ಅಂಡು ಸಿನಿಮಾ ವೇಷ ಒಂದು ತುಲೆ ಮಸ್ತ್ ದಷ್ಟ ಪುಷ್ಟ ಇತ್ತನ ಅಂಚದೊಂದು ಎಲ್ಲೇ ಕ್ಲಿಪ್ಪಿಂಗ್ ಮಂತದೆ ಬೊಕ್ಕ ಮಾತೆತ್ತಲ್ಲ ಮಂತಿಜಿ ಕಡೆ ಇತ್ತಾನೆ ಒಂಜಿ ಮಸ್ತ್ ವೀಡಿಯೋ ಹಾಕೊಂಡು ಬಂದದ್ದು ಪಂಡದು ಇನ್ನೊಂದು ಭಾರಿ ಶೋಕ್ ಇತ್ತನ ಅಂಚ ನೆತ್ತೊಂಜಿ ವೀಡಿಯೋ ಮಂತದೆ ಒಂದು ವರ್ಷನಕ್ಲ ಪಿಲಿ ವೇಷದ ಟೀಮು ಸ್ಟೇಜಿಗೆ ಬಂದಾಗ ಒಂಚೂರು ಕ್ಲಿಪ್ಪಿಂಗ್ ಇದೆ ಮಸ್ತ್ ಪಿಲಿ ವೇಷದಕ್ಲೆನ ಡ್ಯಾನ್ಸ್ ಆಂಡು ಪರ್ಫಾರ್ಮೆನ್ಸ್ ಆಂಡು ಒಂಜಿ ಮೂಜಿ ಟೀಮ್ದಕ್ಲು ಬತ್ತ ಪೋಯರು ನನ್ನೆಲ್ಲ ಉಂಡು ಒಂಜಿ ಮೂಜಿ 4 ಟೀಮು ಒಂಜಿ 10 ಮುಟ್ಟ ಉಂಡು ಪ್ರೋಗ್ರಾಮ್ ಬೊಕ್ಕ ಮುಗಿಯುಂಡು 11 ಅವು ಮುಗಿನಾಗ
ಕೊಳಲಿ ಇವರ ತಂಡ ಪ್ರದರ್ಶನ ನೀಡ್ತಾ ಇದೆ. ನಿಮ್ಮ ಸಮಯದ ಅವಕಾಶ ಮುಕ್ತಾಯಗೊಳ್ಳುತ್ತಾ ಇದೆ. ದಯವಿಟ್ಟು ಗಮನಿಸಿ, ನಿಮ್ಮ ಸಮಯದ ಅವಕಾಶ ಮುಕ್ತಾಯಗೊಳ್ಳುತ್ತಾ ಇದೆ. ಧನ್ಯವಾದಗಳು ಟೈಗರ್ ಬಾಯ್ಸ್, ಟೈಗರ್ ಫ್ರೆಂಡ್ಸ್ ಕೊಳಲಿ. ಸ್ಟೇಜ್ ನಲ್ಕಿದಾಯ ಬೊಕ್ಕ ವೇಷದ ಪೂರ ದೇವಸ್ಥಾನದ ಉಲೈ ಬರಿಯರುಂಡು. ಮುಲ್ಪ ಕೊಡಿಮರ ತಲ್ಪ ನಲಿಪರಡು ಕೊಡಿಮರ ತಲ್ಪ ನಲ್ತದಾದ ಪಿಲಿತ ಟೊಪ್ಪಿಂದ ಕೊಡಿಮರ ತಲ್ಪ ತೀಯರುಂಡು. ಅಪ್ಪಕ್ಕಲ್ಪ ತೀರ್ಥ ತಲ್ಪೇರು. ತೀರ್ಥ ತಲ್ಪದ ಮಕ್ಳೆಗ್ಲ ತೀರ್ಥ ತಲ್ಪೇರು. ಪಿಲಿ ವೇಷ ಪಾಡ್ದು ಮಕ್ಳೆಗ್ಲ ಐಡ್ ಬೊಕ್ಕ ಅಡೆಗ್ ಅಕ್ಲ ಪಿಲಿ ವೇಷ ಆಂಡಂದು ಲೆಕ್ಕ ಒಂದು ವರ್ಷ ಎನ್ನ ಮಕ್ಕಳು ಕುಟ್ಟೊಂದುಲ್ಲಲ್ಲ ಹಾಗೆ ಇಂಚಿತುಲ್ಲ ಅಂದು. ಬೇಕನೆ ಬತ್ತ ವರ್ಷಗೂ ಸ್ಕಿನ್ ಮತ್ತು ಬೇನ ಒಂದಿತ್ತಂಗೆ ಪೈಂಟದ ಅಂಚೆ ಪೋಯಿನ ಹಠ ಮಂತ ಬಗ್ಗೆ ಮಾಮಿ ಟಿಶ್ಯೂನಕು ಬ್ರೌನ್ ಎತ್ತೇರು ಬಿಸಿಲು ಬ್ಯಾಂಕ್ ಇತ್ತಿರು ಚಪ್ಪು ಬ್ರೌನ್ ಎತ್ತೇರು ಎತ್ತು ರೋಡ್ ಬಂದಾಗ ಮಕ್ಕಳ ರಾಜ್ ಟೈಗರ್ಸ್ ಕುಂಚಲು ಮಕ್ಕಳನ್ನ ಮೆರವಣಿಗೆ ಇತ್ತನು ಮಕ್ಕಳ ವರ್ಷೆಲ್ಲ ಮೆರವಣಿಗೆ ಇಪ್ಪುಂಡು ಭಜನೆ ಇಪ್ಪುಂಡು ಅಂಚನೆ ಟ್ಯಾಬ್ಲು ಪೂರ ಇಪ್ಪುಂಡು ಒಂಜಿ ಟೀಮ್ ಭಜನೆ ಎತ್ತನು ದುಪುರ ಅದೆಂಕ್ಲು ಇಲ್ಲಡೆ ಬತ್ತನಟೆ ಹಿಂದೆ ವರ್ಷಕ್ಕೂ ಪಂಚ ತೆಪ್ಪರೆ ಇಲ್ಲಡ್ಲ ಬತ್ತದರ ಕೈ ಮುಗ್ಗಿ ಆಯ್ತು ದಾದಂಗೆ ಗೊತ್ತು ನೆಂಕ್ಲು ಮುರಣಿ 4 ದಿನಕ್ಕೂ ತುಂಬ ಚಡ್ಡಿ ದಾಳತೆ ಕೊಟ್ಟಿತ್ತತೆ ಅಂಡ್ ಅವು 6 ದಿನ ಹೆಚ್ಚು ಟೈಲರ್ ಇನ್ನು ಕಾಂಡೆ ಕೂಡ ಮೆಜರ್ಮೆಂಟ್ ತೆತ್ತದ 6 ಪೊಲ್ಲುದು ಕೊರ್ನಿ ಅವು ಚುಟ್ ಟೈಟ್ ಮಂತದೇರು ಆಯ್ಕೆ ಪಾಪ ಭಾರಿ ಬಂಗ ಆತನ ಡ್ಯಾನ್ಸ್ ಒಂದು ನಲಿಪಾರ್ಲ ಆತಜಿಗೆ ಕಾರ್ ತೆರ್ಪರೆ ಅವು ಮಿಡ್ಲಡ್ ಎಲಾಸ್ಟಿಕ್ ಪಾಡೋರು ಆ ಎಲಾಸ್ಟಿಕ್ ಪೈಂಟ್ಗೆ ಚುಚಿ ಪತ್ತದಿತ್ತನು ಐಟ್ ಸ್ಕಿನ್ ಎಲ್ಲ ಬತ್ತನ ದೆಪ್ಪನಾಗೆ ಎತ್ತು ಜಾಗ್ರತೆ ದೆತ್ತೇರು ಎಂಕ್ಲು ಆಂಡಲ ಅವು ಸ್ಕಿನ್ ಎಲ್ಲ ಬತ್ತನು ಎಂಕ್ಲು 10:30 ಬೈತ 10:30 ಬಾತ್ರೂಮ್ಗೆ ಪೋತಿನಕುಲು 12 ಆತನ 2 ಗಂಟೆ ಆತನ ಎನ್ನ ಪೈಂಟನ್ನು ದೆಪ್ಪೊಡಾಂಡ ಆಯಿಲ್ ಬೊಕ್ಕ ಶ್ಯಾಂಪು ಮಾತ ಪಾಡ್ದು ದೆತ್ತೀನಿ ಆತ ಬೊಟ್ಟು ಟೈಮ್ ತಾಗದನು ಅಂಚನೆ ಯಾನಿದೆ ದಿನ ಒಂತೆ ಫೋಟೋಸ್ ಇತ್ತನು ಆ ಫೋಟೋಸನ್ನ ನೆಟ್ ಆ್ಯಡ್ ಮಂತಂದಿರಲೆ ಒಂಜಿ ಮೆಮೊರಿ ಅದು ಇಪ್ಪಡು ಬಂದು ನೆಟ್ ಆ್ಯಡ್ ಮಂತಂದಿರಲೆ ಆ ಫೋಟೋಸನ್ನ ಮಾತ ಕುಡ್ಲಡ್ ನಡಪುನಂಚಿನ ಪಿಲಿನಲಿಕೆ ಪ್ರೋಗ್ರಾಮ್ಡ್ ನಮ್ಮ ಪೊಳಲಿ ಟೈಗರ್ಸ್ ವಿನ್ ಆತನ ಫಸ್ಟ್ ಪ್ರೈಸ್ ಬೈದನ ಒಂಚಿ ಈ ಸರ್ತಿ ಎಂಕ್ಲೆಗ್ ಮಸ್ತ್ ಖುಷಿ ಇನ್ನಿತ್ತ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಅಂಚನೆ ದಸರಾ ವ್ಲಾಗ್ ಲೈಟಿಗೆ ಎಂಡ್ ಆಪುಂಡು ನನ್ನ ಎಲ್ಲದ ವ್ಲಾಗ್ ತಿಕ್ಕಗ